V4 ನ್ಯೂಸ್ ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಓಕೆ, ಸೊ ಜಡ್ಜಸ್ ನಕ್ಲೆ ಮಾತಾಡಕ್ಲ ಭಾರಿ ಖುಷಿ ಆಂಡ್ ರಾಯಲ್ ಹೆವೆನ್ ರೋಸ್ ಟೀಮ್ ಪಾಪ್ ಇದ. ಸೊ ಆಡಿಷನ್ ಹಿಡಿದು ಬೊಕ್ಕ ದುವೆ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಅಂತ ಬಂದು ಜಡ್ಜಸ್ ಪಂಡೆ. ಸೊ ಮೊಕ್ಲೆಗಿತ್ತೆ ಟಕ್ಕರ್ ಗೊರಿಯರ ಬರೋದಿಲ್ಲ ನನೊಂಜಿ ಟೀಮ್ ದಟ್ ಈಸ್ ಕಾರ್ ಡೆಕೋರ್ ಹರಿಣಿ. ಸೊ ಹರಿಣಿ ನಗಲ ಪರ್ಫಾರ್ಮೆನ್ಸ್ ಎಂಚಾಪುಂಡು. ಓಕೆ, ಅಂಡ್ ಲಾಸ್ಟ್ ಟೈಮ್ ಲಂಚಿನ ಹರಿಣಿ ನಕಲ್ ಜಬರ್ದಸ್ತ್ ಆಯ್ನ ಪರ್ಫಾರ್ಮೆನ್ಸ್ ಕೊಡ್ದು 2 ಪಾಯಿಂಟ್ಸ್ ದೆತ್ತೊಂದಿತ್ತೇನೆ. ಸೊ ಈ ಸತಿ ಅಕ್ಲೆ 2 ಪಾಯಿಂಟ್ಸ್ ತಿಕ್ಕುಣ ಇಜ್ಜ ಅದು ಪಾಪಿಗೆ ದಿಕ್ಕುಣ ಗೊತ್ತು ಜಿ. ಸೊ ಮಾತೆಕ್ಲ ಆನ್ಸರ್ ಇತ್ತ ಹರಿಣಿ ನಕಲ ಪರ್ಫಾರ್ಮೆನ್ಸ್ ಡಿಸೈಡ್ ಮಲ್ಪುನು. ಸೊ ಜೋರಾಯ್ನ ಚಪಾಳೆ ಬಡುದು. ಲೆಟ್ಸ್ ವೆಲ್ಕಮ್ ಕಾರ್ ಡೆಕೋರ್ ಹರಿಣಿ ಆನ್ ದ ಸ್ಟೇಜ್. ಹಲೋ ರಾಕೇಶ, ಓಲೆ ಪ್ರೆಸೆಂಟ್ ಉಲ್ಲನಾ? ಇನ್ನು ಸಿ ಪಿ ಅಲ್ಲದ ಅನ್ನಂದು ಈ ಕಲಾವಿದೆಯಿಂದ ಆಯ್ಬೇಕ ಮಾರೆ ಪರ್ರೆ ಗೊತ್ತುಜಿ ಮಾರೆ. ಅಲ್ಲೇ ಟಿವಿ ಬರ್ಪೆ ಮಾರೆ ಸಮ ನಿಂಗುಂಟು ತುಲಾಗೆ ಏ ಬಲ್ಲ ಒಂಜರೆ ಕ್ವಾರ್ಟರ್ ಬರ್ಪೆ 90% ಸೀದಾ ಹೋಗಿನಿ ಮಾರೆ ಅಂದ ಓ ಆವ ಬಕಾನ್ ಪೆನ್ ಆಲ್ ದಿ ಬೆಸ್ಟ್. ಟಿ-ಶರ್ಟ್ ಮುಕ್ಕಲ್ಲೈತಿ ಪಕ್ಕಡೆ ಬಾಸ್ಗೆ ಚೈನ್ ಮಾಡ್ತೀನಿ. ಮೂರು ಚೈನ್ ತಿಂದ್ರೆಗ ತೀರ್ಚಿ ಮಾರೆ ಚೈನ್ ಮಾಡಿದೆ ಮಾರೆ ಹಿಂಗೆ ಅನ್ತೀನಿ. ಅಣ್ಣ 100 ರೂಪಾಯಿ ದಿಕ್ವಾ? 100 ರೂಪಾಯಿ ದಿಕ್ವಾ? ದೀಪ ಪೊತ್ತಾಯ್ನಾತ್ರಿ ದೀಪ ತೆಕ್ಕದಲ್ಲ ಕೊರಲಿ ಇಂಚಿನೇ ಅಂಚತ್ತಂದ ಪಣ್ಣ ನನ್ನ ವಿಷಯ ಬನ್ನಿ ಮಂಡೆ ಬೆಚ್ಚನ ಮಂಡೆ ಬೆಚ್ಚ ಏತ್ ಪರ್ಪರಿ ಓ ಎಂಜ ಏತ್ ಪರ್ಪರ್ ಬೊಕ ಅವೇನು ಹಾಕ್ಯಾರ ಅಪ್ಪಣ ಆಮಿಡೋಡು ಅವೇನು ಫರೋಡಿ ಮಂಡೆ ಬೆಚ್ಚೆ ಬೊಡಜಿನ ಮಂಡೆ ಹೆಚ್ಚ ಬೊಡಜಿ ಮೆಸೇಜ್ ಮಂತಲ್ ದಾದನ್ ಬೊಡಜಿ ಮೆಸೇಜ್ ಮಂತಲ್ ಯಾನ್ ಅಪ್ಪೆಲ್ಲಾಗ ಫೋನ್ ಇಲ್ಲ ಅವು ಮಂಡೆ ಹೆಚ್ಚ ಅವಿರಾಗ ಮಂಡೆ ಬೆಚ್ಚ ಅತಿ ಏರ್ಲ ಬೊಡಜಿ ಅಪ್ಪೆಲ್ಲಾಡ್ ಫೋಡ್ ಬಂದು ಕಾಪುನ್ ಮಾರ ಅಂಜೋಲ್ ಇರಾಗ ಬೆಚ್ಚನ ಏ ಅಂಚತ್ತು ಪಂಪಿನ ಕೇಳ್ನಿ ಬೊಡಜಿ ಕುಡಂಜಿ ಮೆಸೇಜ್ ಮಾಡಿ ಅಲ್ಲ ದಾದ ಯಾನ್ ಅಪ್ಪೆಲ್ಲಾಡ್ ಫಿರ ಬರಂದಿಲ್ಲ ಅವು ಬೆಚ್ಚ ನೀ ಅಪ್ಪಗಣ ಫರೋಡಿ ಅಣ್ಣ ಈ ಬೊಡೆಜಿಲ ಚಿಂಗಾಮಲ ಒಂಜೇಲಕ ಗೊತ್ತನೇರೆಗೆ ಅಂದ ಎಂಜೋ ಗೊತ್ತಿಜ ಬೊಡೆಜಿಲ ಚಿಂಗಾಮಲ ಒಂಜೇಲಕ ಸುರು ಸುರುಕು ಟೇಸ್ಟ್ ಲೋಪುನ್ ಶೇಪ್ ಲೋಪುನ್ ಐದು ಬಕ ಟೇಸ್ಟ್ ಲೈಜಿ ಶೇಪ್ ಲೈ ಅಂಚ ಒಂದು ಉಬ್ಬೆರಲ್ಲಿ ಬಾಕಿದೆ ಕಂಟುಂಡು ಪೊಣ್ಣುಲ ಅಂಚನೆ ಓ ಪೊಣ್ಣುಲ ಅಂಚನೆ ಮಾತಾ ಪೊಣ್ಣೆನ ಸಸಾರ ಮಂತ ಮಾತಾಡಚ್ಚಿ ಪೊಣ್ಣೆನ ಏಪಲ ಕೇವಲ ಮಂತ ಮಾತಾಡವಲ್ಲಿ ನಮ್ಮ ತುಳುನಾಡದ ಪೊಣ್ಣೆನ ತೂದು ಕಲ್ಪೋಡಿ ಏಪಲ ತುಳುನಾಡದ ಪೊಣ್ಣುಲ್ ದೇಗಿ ನಮ್ಮ ಮುಲ್ತ ಕಾಲೇಜಿದ ಪೊಣ್ಣುಲ್ ಅಂದ ದಾದ ವಿಶೇಷದ ನೇ ಸಪೋರ್ಟಬುಲ್ಲೇನು ಮುಲ್ತ ಕಾಲೇಜಿದ ಪೊಣ್ಣೆನ ತೂದು ಕಲ್ಪುಲೇ ಅಕ್ಕಳ ಕಲ್ಪಡ ಅಕ್ಕಳು ಇಂಚಿನ ನಯ ವಿನಯ ಮಾತ ಆಣುಲೇನ ತರ ದೇರ್ತು ತೂದು ಪೈರಕಲು ಇಂದು ಇರ್ನ ಬೊಡೆದಿ ಓಲ್ಪ ಕಲ್ತೀನಿ ಎಂಜ ಇರ್ನ ಬೊಡೆದಿ ಓಲ್ ಕಲ್ತೀನಿ ಎನ್ನ ಬಡದಿ ಇಂದುವೇ ಕಾಲೇಜಿದ ಕಲ್ತೀನಿ ಆರಿರೇನೆ ಎಂತ ತೂತೀನಿ ಆಲ್ ತಿರ್ಗು ತೂತೀನಿ ಯಾನ ತರ ದೇರ್ತು ತೂಪು ಜೇರ್ ಪಣ್ಣಿ ತಿರ್ಗು ತೂಪು ಜೇರ್ನ ಬಂತೇನೆ ನಾನು ಅಣ್ಣ ಯಾನಂಜ್ ಕೇಳಿ ನಿಖಲ್ನ ಭಾರತ ಪುದರ್ ಕೂಚಿಕೊಪ್ಪ ಅದೇ ಅಂದು ನೀ ಎನ್ನ ಜೋಕುಲು ಮದ್ಮೆ ಅದ ಎಂಕು ಜೋಕುಲಾಂಡ ಎನ್ನ ಜೋಕುಲು ನೆಕ್ಕೊಂಜಿ ಪದ್ಯ ಪನ್ವೇರು ಎಂಜ ಪಪ್ಪ ಎನ್ನ ಪಪ್ಪ ತಿನ್ನೋಲ ಕೂಚಿಕೊಪ್ಪ ಇಂದು ಎಂಕಿ ಈ ಬಾರು ಪಂಡು ಪುದರ್ ಎಂಚ ಮತ್ತೀನಿ ಅವು ಬೈದಿನ ಹತ್ತು ಅವು ಉಂಡು ಮಂತೀನಿ ಉಂಡು ಮಂತಿನ ಅವು ಬೀಸಿ ರೋಡ್ದ ಮಗೆಲ್ಲ ಅಮ್ಮೆಲ್ಲ ಸೇರ್ದು ಉಂಡು ಮಂತೀನಿ ಬೀಸಿ ರೋಡ್ದ ಮಗೆಲ್ಲ ಅಮ್ಮೆಲ್ಲ ಸೇರ್ದು ಉಂಡು ಮಂತಿನ ಅಂದಾಜಾಜಿ ಯಾಕಲ ಊರ್ದ ಪುದರ್ಲ ಅಕ್ಕಲ ಪುದರ್ದ ಸುರುತಾಕ್ಷರ ಸೇರ್ದು ಪುದರ್ ಮಂತೀನಿ ಅಂಜವು ಬೀಸಿ ರೋಡ್ ಅಂಡ ಬಿ ಬೀಸಿ ರೋಡ್ ಮಗೆ ಅರುಣೆ ಎ ಅಮ್ಮೆ ರಮೇಶೆ ಆರ್ ಟೋಟಲಿ BAR ಇಂದು ಇರ್ನ ಸರ್ಪ್ರೈಸ್ ಪಂಚಾಯತಿ ಪುರಾಣಿ ಇಜ್ಜ ನಿಂದು ಕೊಂಜುಂಡು BRA ಗೊತ್ತುಂಡೆ BAR ಬಾರ್ BRA ಎಂಕಿರ್ನ ಬಾರ್ಡೆ ಅಂದ ಜಾನ್ ಅದೇ ನೆಟ್ ಅಮ್ಮೆ ಸುರುಟುಲ್ಲೇತೆ ಕುಲ್ಲೆ ಟೇಬಲ್ ನಂಬರ್ ರೆಡ್ ಸಪ್ಲೈ ಆರ್ಡರ್ ಪಲ್ಲೆ ಸರ್ ಈರೆಂಕ್ಲ ಬಾರಗ್ ಸರ್ ನಂಬರ್ ನಾಪುಜಿ ಸರ್ ಎಂಚಿನ ಅವಸ್ಥೆ ಸರ್ ಏತೋ ತುಳುನಾಡದಾಗಲಿ ತೆಲ್ಪಂದ್ರೆ ಮನುಷ್ಯ ಸರ್ ಈರು ತುಳುನಾಡು ಬುಡ್ಲೆ ದೇಶ ವಿದೇಶ ತೆಲ್ಪಂದ್ರೆ ಮನುಷ್ಯ ಸರ್ ಈರು ದೇಶ ವಿದೇಶ ತೆಲ್ಪಂದ್ರೆ ಸರ್ ಯಾನ್ ಪುತ್ತೂರ್ದು ಆಮೆಗೆ ಹೋತೀನಿ ಅಜ್ಜಿ ಮಾರೆ
ಎಂಚಿನ ಸರ್ ದೇಶ ವಿದೇಶ ಬುಡ್ಲೆ ಎನ್ನ ಬೊಡೆದಿಗೆ ಈರ್ನನೆ ಅವಡು ಆಕ್ಟಿಂಗ್ ಎನ್ನ ಬೊಡೆದಿ ಕಾಣಲಕ್ಕ ತೂಪುನ ಈರ್ನನೆ ಸರ್ ಆಕ್ಟಿಂಗ್ ಅವು ಬುಡ್ಲೆ ಬೊಡೆದಿನ ಬುಡ್ಲೆ ಸರ್ ಏನಂದತ್ತಲ್ಲ ಸರ್ ಕಾಣ ಲಕ್ಕಲಿಗೆ ತೂಪುನ ಈರ್ನನೆ ಸರ್ ಫೋಟೋ ಈರ್ನ ಫೋಟೋ ತೂದೆ ಆನ್ ಡ್ಯೂಟಿ ಬಿದ್ದಾನೆ ಸರ್ ಈರ ಫ್ಯಾನ್ ಸರ್ ಥ್ಯಾಂಕ್ ಯು ಸರ್ ಒಂದಿನ ಸರ್ ಬೊಡೆದಿಗೆ ಒಂದು ಕಾಲ್ ಮಾಡ್ಬೇಕು ಸರ್ ಬುಡ್ಚಿ ಆತ್ ಎಕ್ಸೈಟ್ಮೆಂಟ್ ಒಂದಿನ ಸರ್ ಹಲೋ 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 ಜಲಜ ಏ ಒಂದು ಸರ್ಪ್ರೈಸ್ ನಾನು ಗೊತ್ತಾಡ ಇನ್ನೊಮ್ಮೆ ಬಾರಿಗೆ ಏರ್ ಬೈದರೆ ಗೊತ್ತನಾ ಏರ್ ಬನಗೆ ಏರ್ ವರ್ಗೆ ಕಾಪಿ ಕಾರ್ಡ್ ಬೈದೇರಿಯಾ ಸರ್ ಉಂತಿಲಿ ಸರ್ ಉಂತಿಲಿ ಸರ್ ಉಂತಿಲಿ ಅನ್ನಂದು ಕಾಪಿ ಕಾರ್ಡ್ ಬೈದೇರಿ ಅನ್ನಂದು ಅನ್ನಂದು ಎಂಕ್ಲ ಬಾರಿಗೆ ಸರ್ ಒಂದಿನ ಸರ್ ಸೆಲ್ಫಿ ತೆಪ್ಪಾನೆ ಬೊಕ ನಮ್ಮ ತಿರ್ತದ ಜಲಜನ ಮೊಕ ವಾರ ಮತ್ತೆ ಬರಬನ್ನಿ ಬೊಕ ಆನ್ಲೈನ್ ಬರ್ಪಾನೆ ವಿಡಿಯೋ ಕಾಲ್ ಮಾಡಿ ಬಾರೋಟಿಗೆ ಸರ್ ಈರ ಪಾತ್ರ ಬಳಿ ಸರ್ ಈರ ಎದ್ದೋ ತನಕ ಸ್ಟೇಜ್ ಪಾತ್ರ ತೆಲ್ಪಲ್ಲ ಸರ್ ಇನ್ನು ಈರ ತ್ಯಾನ್ ಪಾತ್ರ ಸರ್ ಈರ ಫ್ಯಾನ್ ಸರ್ ಸರ್ ಒಂದು ಒಂಜಿ ಸೆಲ್ಫಿ ಸರ್ ಈರ್ನೊಟ್ಟಿಗೆ ಕಾಪಿ ಒಂಜಿ ಸೆಲ್ಫಿ ಏನ್ ಕಾಪಿ ಅನ್ನಂದು ಎಪ್ಪಲ ಸರ್ ಎಪ್ಪಲ ನಮ್ಮ ಎಪ್ಪಲ ನಮ್ಮ ಕಲಾಭಿಮಾನಿಗಳು ಕೇಳಿನಾಗ ಆಪುಚಿನ ಪಂಡ್ರೆ ಬಲ್ಲಿ ಸರ್ ಈ ಸೆಲ್ಫಿ ಕೇಳಿನಾಗ ಯಾನ್ ಸೆಲ್ಫಿ ಕೊಡ್ತೆ ಸುದ್ದೇನ್ ಸರ್ ಇಂದೇ ಸರ್ ಇಂದೇ ಖುಷಿ ಸರ್ ಒಂಜಿ ಸೆಲ್ಫಿ ಸರ್ ಸೆಲ್ಫಿ ಎಪ್ಪಲ ಅದು ಎಂಕ ತಪ್ಪಾಕೊಂಡು ಸರ್ ಸೆಲ್ಫಿ ದೆಪ್ಪರೆ ಪನ್ಪರು ಏರ್ನ ಸೆಲ್ಫಿ ಈರ್ನ ಈ ಅಡ್ಡೊಲ್ಲತ ಅವು ಖುಷಿಟಿ ಸರ್ ಖುಷಿಟಿ चल बेटा सेल्फी ले ले ಈ ಮೀಪು ಜನ ಈರೆಗೆ ಗೊತ್ತಾನೆ ನಾದು ಅತಲ ಪೋಪೆ ಅಂದ ಮಾಡ ಸರ್ ಇರ ಕಾಮಿಡಿ ಕಾಮಿಡಿ ಉಟ್ಬಿಟ್ಟಾರೆ ಸರ್ ಎಪ್ಪಲ ಕಾಮಿಡಿ ಮೂಡವು ಎಪ್ಪಲ ಹೌದು ಸರ್ ಒಂದು ಮಾಲ್ ಬಲ್ಲೆ ಸರ್ ಮಾಲ್ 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 ಮಾಲೇನ ML ಅದೇ ಮಾಸ್ಟರ್ ಈರ್ನೆಲ್ಲ ಕಾಮಿಡಿ ಈರ ML ಬರ್ಪಣ ಈರ ಹೂ ಬರ್ಪಣ ಗೊತ್ತುಂಡು ಈರ್ನ ಮಾಲ್ ಅಂಡರ್ ಪೈಪರ್ಸ್ ಇಲ್ಲ ಕೊಂಚ PVC ಪೈಪ್ ಗೊಂದು ಪಯ ಮಾರೆ ಸರ್ ಸರ್ ಪುಟ್ಟು ಬಲ್ಲೆ ಫುಡ್ ಪುಟ್ಟು ಪುಟ್ಟು ಫುಡ್ ಉರುವಾಲಿ ಉರುವಾಲಿ ಯಾನು ಉಪ್ಪಾಟಿತ್ತೆ ಮಾರೆ ಉರುವಲ್ಲಾಗಿ ಸರಿ ಒಂಜಿ ಎಣ್ಣೆಲೆ ಕೊಡು ತಂದೂರು ಸರ್ ಫುಲ್ಲು ಇದೆ ತಂದೂರಿಗೆ ತಗೊಂಡು ತಂದೂರಿಗೆ 350 ಕಾಸಿ ಎಲ್ಪರು ಪೈಪುನ್ ಮಾರೆ ಸರ್ ಎಣ್ಣೆಲೆ ಕೊಡು ತಂದೂರಿ ಎಣ್ಣೆಲೆ ಕೊಡು ಅಪ್ಪ ರಟ್ಟು ಪಡ್ ರಟ್ಟು ಪಡ್ ಓಕೆ ರಟ್ಟು ಏ ಮಾಬಾ ರಟ್ಟು ಫುಲ್ ತಂದೂರು ಒಂಜಿ ಉರುವಾಲೆ ಒಂಜಿ ಅಂಡರ್ ಪೈಪರ್ಸ್ ಸರಿ ಅವು ತಂದೂರು ಬಣ್ಣ ಲೇಟ್ ಅಂತಾರೆ ದಾಲ ಫಿಂಗರ್ ಚಿಪ್ಸ್ ದಾಲ ಫಿಂಗರ್ ಚಿಪ್ಸ್ ಪರ್ನಾಗ ಬಿರೇಲ್ ನಾಕದು ಪರ್ಪುನೆ ಮಾರೆ ಫಿಂಗರ್ ಚಿಪ್ಸ್ ಮಾಮಲ ಪದಲ ಶಿವಪ್ಪ ಟೇಬಲ್ ನಂಬರ್ 18 100 ರೂಪಾಯಿ ಟಿಪ್ಸ್ ಉಂಟು ದೆಪ್ಪು ಬೋ ಬೊಚ್ಚಿ 100 ರೂಪಾಯಿ ಟಿಪ್ಸ್ ಬೊಚ್ಚಿ ಇದೆ ಬಲ ಮಾಸ್ಟರ್ ಬೇ ಕಾಪಿ ಕಾರ್ಡ್ ಬೈದೇರಿ ಇದಲ್ಲ ದಾದ ಕೇಳ ಏನ್ವಾ ಮಂಗೆ ಅಲ್ಲಿದೆ ಬಂದ ಅಲ್ಲಿದೆ ಬೇ ದಾದ ಈ ಕಂಚಿಗಳಂದು ಇಜ್ಜಿ ಮಂಗ ದಾದಂಡಿಯ ಏರ್ ಬೈದೇರಿಯಾ ಏರಿ ಸರಿ ತೂಲಾಗೆ ಕಾಪಿ ಕಾರ್ಡ್ ಬೈದೇರಿ ಕಾಪಿ ಕಾರ್ಡ್ ಈ ಮುರ್ತನ್ ದಿಕ್ಕಿದಿ ಸರ್ ಪಾತೆರ್ ನೀಡ್ ದಾಲ ಮಿಸ್ಟೇಕ್ ಅಂಡ ಸಾರಿ ಏಪಲ ನಮ್ಮ ಏಪಲ ಅಂಚಮತ ಮನ್ಪುಜ ಕಲಾಭಿಮಾನ್ ಬನಾವಿ ಎಂಕಲ್ನ ದೇವೇರ್ನ ಫ್ಲೋ ಎಂಕಲ ಖುಷಿ ಸರ್ ಈ ಪಾತ್ರ ಕೇನನ್ನು ಖುಷಿ ಸರಿ ಸರಿ ಇದು ಮಾಲ್ ಬನ್ನ ಒಂಚೂರು ಲೇಟ್ ಆಗ ಫುಡ್ ಬನ್ನಾಗ ಈನೊಂಜಿ ಒಂಜಿ ಕಂಠದೊಂಜಿ ವಾಯ್ಸ್ ಕೇಳು ಸರ್ ಸಿಂಗಿಂಗ್ ಒಂಜಿ ಪದ್ಯ ಅನ್ಪೆ ತಂದಾನ ತಾನ ನಾನ ತಾನಾನ ತಂದಾನ ತಂದಾನ ತಾನ ನಾನ ತಾನ ನಾನ ತಂದಾನ ತಾನ ಹಲೋ ಪಲ್ಲೆ ಸರ್ ಆವ್ ಏತ್ ಮೂಜಿ ಪ್ಲೇಟೆ ಆವ್ ಏರೆ ನವೀನ್ ಪಡಿಲೆ ಸರ್ ಇಂದು ಓಡೆ ಲೊಕೇಶನ್ ನೋಡು ಓಡೆ ಕನ್ನೋಡು ಮೂಲೆ ಕೈತಾಳ್ಡೆ ಶೂಟಿಂಗ್ ಒಂದು ಏರೆ ಕಾಪಿ ಕಾರ್ಡ್ಲ ಇರ್ ನೋಟಿಗುಲ್ಲೇರಾ ಇತ್ತ ಕಡೆ ಕಾಲ್ ಗಂಟೆ ಓಕೆ ನಮ್ಮ ಶಿವಪ್ಪ ದಾದಾ ಇಡಲಗೆ ಏನೇ ನಿನ್ನ ನಮ್ಮ ನವೀನ ನನ್ನ ಫೋನ್ ಬರ್ತೇನೆ ಆರ್ಡರ್ ಕೊಡು ಏನಾಗೆ ಮೂಲ ಶೂಟಿಂಗ್ ಅವನು ಕೈತಲ್ಲಿ ಕಾಪಿ ಕಾರ್ಡ್ ಅವಳೆ ಉಳ್ಳೇರಿಗೆ ಕಾಪಿ ಕಾರ್ಡ್ ಅರ್ನೊಟ್ಟಿಗೆ ನುಳ್ಳೇರಿಗೆ ಅವಳು ಕಾಪಿ ಕಾರ್ಡ್ ಅವಳು ಉಳ್ಳೇರಿಗೆ ಶೂಟಿಂಗ್ ಅವಳು ಉಳ್ಳೇರಿಗೆ ಮುಖಂದು ಇರಿ ಎನ್ನ ಕುಡಂಚು ಪದ್ಯ ಉಂಟು ಓ ಎನ್ನ ಕುಡಂಚು ಪದ್ಯ ಉಂಟು ಪಲ್ಲೆಗೆ ತುಳುನಾಡದ ಜನಕುಲ್ಗೆ ಏನ ಆ ಪುಚಿನ್ ಪನ್ಪುಜಾನ ಪಲ್ಲೆ ಚಂಡಿ ಚಂಡಿ ಆತ ಪೊಂಡೆ ಕಂಡಿದಡೆಗು ಬಲದೆ ಪೊಂಡೆ ಬೆಚ್ಚ ನೀರು ದೋಸೆ ನಮ್ಮ ತಿಂದದು ಮುಗಿಪುಗ ಬೆಚ್ಚ ನೀರು ದೋಸೆ ನಮ್ಮ ತಿಂದದು ಮುಗಿಪುಗ ಬೆಚ್ಚ ಎಣ್ಣೆ ಕೊಡ ತುಂಬೆನ ಮುಸುಡು ತೇಪುಗ ಮುಸುಡು ತೇಪುಗ ತಕ್ಕನಾಯಿ ಏರಿಯಾ ಕಣಗ ದೆಪ್ಯ ಕಣಗ ದೆಪ್ಯ ಏರಿ ಯಾನ ಅರುಣ್ ಚಂದ್ರ ಬೀಸ್ ರೋಡ್ ಅರುಣ್ ಚಂದ್ರ ಬೀಸುಡು ಅತ್ಯ ಮಾಬಲ ಯಾನ ತತ್ತು ಮೋಸುಡು ತಾನ ತೂಜೆ ಕಾಪಿ ಕಡ್ಲಕ ತೋಜಿನ್ ಮಾರ ಯಾನ ಕಾಪಿ ಕಣ್ಣ ಮಂಡಕ ಅವೇ ಬಿಲ್ಡಪ್ ಕೊಡ್ತು ಏಪ್ಪಲ ಕರ್ಮ ಅರೆಗೆ ಮಾತ್ರ ಸಾಧ್ಯ ನಿಕ್ಕ ಸಾಧ್ಯ ಜವ ಅನ್ನ ಬೆಟ್ಟಿದಾಗ ಏ ದಾದ 100 ಪೈಪರ್ಸ್ ಉಲಾಯಿ ML ಪಿದೈ
ಎಂಕೆ ಎಮ್ಮೆಲ್ಲ ಕೋರಿ ಕೋರಿ ಉಳಾಯಿ ಉಪ್ಪರ್ಪಿದಾಯಿ ಮಾರಿಲ್ ಮತ ಐಟ್ ಬರ್ತೀನಿ ಎಷ್ಟೋ ನಾ ಇದು ಕಟೆ ಮಾರ್ರೆ ನೇ ಒಡೆಪುಲಿ ಒಡೆಪುಲಿ ನಿನ್ನ ಅಮ್ಮೆಡ ಬೀಸೋಡದಾಡ ಮಾಡು ಓ ಸಚಿನ್ ಅರುಣಿ ನನ್ನ ಮ್ಯಾಟ್ ಓಪನ್ ಅವು ಫ್ಯಾನ್ಸಿ ಡ್ರೆಸ್ ಇತ್ತು ಫ್ಯಾನ್ಸಿ ಡ್ರೆಸ್ ಇತ್ತು ಅಂಚ ಅಂಚ ಇದಾನ ಇದು ಯಾನು ಭಜನೆ ಬೇರೆ ಇದ್ದೀನಿ ಹಂಗ ಅವಾಗ ಮಾಲ್ವಾತಂದ ಇದಕ್ಕೆ ಪಕ್ಕ ಹೋತನ ಈ ಟಿವಿ ಬರ್ತಾ ಇದ್ದೊಕ್ಕ ಮಾರ ಏತ್ ಗುರುತಿಸವನಿಯ ಅಂದ ನಿನ್ನ ನೇರ ಈ ಬಾಡ್ ಗುರುತಿಸ ನಾನು ಫಸ್ಟ್ ಗುರುತಿಸಾರ್ ಬೊಕ್ಕ ಬತ್ತಾಯರ್ ಅಂದ ನಾನು ನಾ ಏ ಉಪನಕ್ಯ ನಾ ಇರ್ದು ಕಡೆ ಮಾರ್ರೆ ನಾ ಹಿಡ್ದು ಕಾಡೇನಿ ಈ ತೀರಿಯ ಸರಿ ಇರಿ ಸತೀಶ್ ಬಂದಲೆ ಸತೀಶ್ ಬಂದಲೆ ಸತೀಶ್ ಬಂದಲೆ ಯಾನ್ ಪಡಿಕೆ ತರ್ಪೆ ಎನ್ನ ವರದ ವಧೆ ಆಯ್ತು ನನ್ನ ನಿನ್ನ ಬರ್ಬರ್ಬೆ ಸತೀಶ್ ಬಂದಲೆ ಸತೀಶ್ ಬಂದಲೆ ಸತೀಶ್ ಬಂದಲೆ ಆನೊಂಚೂರು ಬಂದಲೆ ನಂಜಿ ಎಂಜಿನ ಸರ್ ಈರು ಬರ್ತಾರ ಸರ್ ಸ್ಟೇಜಿಗೆ ಜೋಕುಲು ಇಡೀ ತೆಲ್ಪುರವನ್ನ ಇರೋ ಮೈನಿಂಗ್ ತೋರ್ತು ಸರ್ ಆ ತಾಟು ಬೊಕ್ಕ ಸರ್ ಇನ್ನೊಂದು ಡೈಲಾಗ್ ಉಂಟ ಸರ್ ಇಡೀ ಫೇಮಸ್ ಆತನೆ ಅವೊಂದು ಲೈವ್ ಪಲ್ಲೆ ಸರ್ ಏರ್ಗಾವ್ ಕಿರಿಕಿರಿ ಅರುಣ ಅವ್ ಡೈಲಾಗ್ ನೋಡಿ ಕೌಂಟರ್ ಬರ್ಪೆ ಈರ್ದಾನೆ ಮೂಲು ಯಾನ್ ಮೂಲೆ ಅವು ಬುಡಿಯೇ ಎಂಚ ಅವು ಬುಡಿಯೇ ಗೊತ್ತಾನೆ ಬುಡ್ಪಿ ಏರೆಗಾವಿಯ ಕಿರಿಕಿರಿ ಎಂಚ ಏರೆಗಾವಿಯ ಕಿರಿಕಿರಿ ದುರಗಾಲೆಜ್ಜಿ ಬೂಜಿದೆ ಪುಲ್ ಬರ್ಪು ಎಂಚ ಬೂಜಿದೆ ಪುಲ್ ಬರ್ಪು ಗೊತ್ತಾಯ್ ಬಕ್ಕ ಪರ್ಪು ಸರ್ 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 ಇರೆ ಆರ್ಡರ್ ಮಾಡಲೆ ಸರ್ ಆರ್ಡರ್ ಎಂಕ ಆರ್ಡರ್ ಅಂದ ಸರ್ ಎಂಕ ಆಪ್ ಸುಕ್ಕಾವ ಎಂಚಿನ ಸರ್ ಬಂದಲ್ಲ ಆಪು ಸುಕ್ಕ ಕೊನಪಣ ಇರೆ ಬರ್ತಿ ಇರೆ ಇಲ್ಲ ಫೋನ್ ಮಾಡ್ತಿ ಇಲ್ಲ ಆರ್ಡರ್ ಬರಲಿ ಇಲ್ಲ ಹಾ ಒಂಜಿ ನಿಮಿಷ ಬಡದಿ ಕಾಲ್ ಅಂತ ಇರೆ ಫುಲ್ ಸುಕ್ಕ ಎನ್ನಲೆ ಕೊಡ್ತಾರೆ ಹಲೋ ಸೀತಾ ಯಾನ್ ಬಾಡುಲ್ಲ ಮಾರಿತಿ ಯಾನ್ ಆಪ್ ಸುಕ್ಕವಂತೆ ನಿಕ್ಕಿದಾದ ಬೋಡಮ್ಮ ಓ ಕಬಾಬ 4 ಪ್ಲೇಟ್ ಕಬಾಬ್ 4 ಕಬಾಬ್ 4 ಕಬಾಬ್ ಓ ಚುಮ್ಮಿಲೊಲ್ಲ ಅಂತ ದೇ ಅಣ್ಣ ಆರ್ಡರ್ ಆತಿ ಉಂಡು ಚುಮ್ಮಿಲೊಲ್ಲ ಚಿಕನ್ ಮುಗಲೈ ಅರೆ ಇಡೀ ಫ್ಯಾಮಿಲಿ ಓ ಶಾ ಬಾವೆಲ್ಲ ಬೈದಾರ ಆರ್ಲ ಇತ್ತೇನೆ ಬರೋಡ ಮಾರ ಅರೆಗೆ 4 ಬಡವೈಸರ್ 4 ಬಡವೈಸರ್ ಈರೇ ಫಣ್ಣತೆ ಫ್ಯಾಮಿಲಿಗೆ 4 ಬಡವೈಸರ್ ಚೀಟ್ ಮುಗ್ಗಿನ ತಿರ್ಗದ್ ಬರಲಿ ಬಂದಲೆ ಕೊಂಡ ಫ್ಯಾಮಿಲಿಗೆ ಇಡೀ ಕೊಣಪು ಜೋಕುಲೆಗ ಓ ಜೋಕುಲೆ ಬೋಡತ ದೇ ಜೋಕುಲೆಗೆ ಐನೆ ಲಾಲಿಪಾಪ್ ಅವ ಅಂಗಡಿ ತಿಕ್ಕೊಂಡು ಅಂಗಡಿಜ್ಜಿ ಅವು ಚಿಕನ್ ಲಾಲಿಪಾಪು ನಾಲೆಟ್ ಒಂಜ ಅಂದ ಒಂಜಿ ಲಾಲಿಪಾಪ್ ನಾಲ್ ಬೋಡಪ್ಪ ಅಕೊಂಡು ತಿನ್ನ ನಾಲ ತಿಂಪೇರು ಅಜ್ಜರುಲ್ಲೆ ರಥ ಶಾ ಅಜ್ಜರಿಗೆ ಚಿಕನ್ ಅಂಡಿ ಅಜ್ಜರಿಗೆ ಚಿಕನ್ ಅಂಡಿ ಆವ ಕೊಣಪೆಮ್ಮ ಕೊಣಪೆ ಅಜ್ಜರಿಗೆ ಚಿಕನ್ ಅಂಡಿ ಗೊತ್ತಾಯ್ ಬಕ್ಕ ಬಲಸ್ವೆ ನಿಕ್ಕು ಪುಂಡಿ ಈತೆಕ್ಕೆ ಏತಾಪುನ್ ಮೇರೆ ಈತೆಕ್ಕೆ ಏತಾಪುನ್ ಏಲರ್ ಸಾರಾಪು ಏಲರ್ ಇರಗಿತ್ತೆ ಪತ್ತಿನಿ ಏಲರೇನೆ ಇದು ಸಂಬಲೇತು 4 ಸಾರ 4 ಸಾರನ ಏಪ ಬೇಲೆಗೆ ಸೇರ್ ನೀರು ಕೋಡೆ ಇರಿ ನಿ ಪೋಪರ್ ಯಾವ ನಾಚಿಕೆಟ್ಟಿಯ ಹಲೋ ಓ ಪಲ್ಲೆ ಕೂಚಿಕೊಪ್ಪ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಅತೆ ಅನ್ನದು ಕೂಚಿಕೊಪ್ಪ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಯಾನ ಸತೀಶ್ ಬಂದಲೆ ಬಾತೇರೊಂದುಲ್ಲೆ ಎಂಕೊಂಜ ಅರ್ಜೆಂಟ್ ರಡ್ಡು ಸುಕ್ಕ ಪಾರ್ಸೆಲ್ ಓಡಿತ್ತನು ಏರನ್ನ ಓ ಎಂಚ ಏರು ವೈದಿನಿ ಏರ್ ವೈದೆ ಮುಳುರಿ ದೇ ಆಯೇ ಎನ್ನ ಪುದರ್ ಪಂಡದು ಅವು ಏರವು ಪರಂಗಿಪೇಟೆದವು ಸಚಿನವು ಆಯ್ ಎನ್ನ ಪುದರ್ ಪಂಡದು ಈ ಹೋಟೆಲ್ ಬಾರ್ಗೆ ಹೋದು ಸಮ ಮೂಂಕು ಮುಟ್ಟ ನಿಂಗೊಂದು ಎನ್ನ ಪುದರ್ನ ಹಾಳು ಮಲ್ತೊಂದುಲ್ಲೆ ಅಂದೆ ಸುರುಕಾಯನ ಬಾರದು ತೊರ್ತು ಬಿದೆ ಮಾಡ್ಲಿ ರಡ್ ಸುಕ್ಕ ಪಾರ್ಸೆಲ್ ಗಡ ದೀಪ ಅಣ್ಣ ಯಾಕ ಡೈಲಾಗ್ ಐತಿ ಇತ್ತೊಂದು ಪದ್ಯ ಉಂಟು ಪದ್ಯ ಪಲ್ಲೆದುಕ ಕಿಟ್ಟ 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 ಜಿನ್ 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 ಅಂಬಡೆ ಬಿಟ್ಟ ಜಿನ್ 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 ಅನ್ನಮ್ಮ ಕಿಟ್ಟ ಬಿಟ್ಟ ಜಿನ್ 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 ಅಂಬಡೆ ಬಿಟ್ಟ ಜಿನ್ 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 ನನ್ನ ಮಿನಿ ಬತ್ತ ಐ ಕಟ್ಟುವೆ ಚಟ್ಟ ಜಿನ್ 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 ಬಂದಲೆ ಬಂದಲೆ ಕೂಣಿನ ಜನ್ಮಗು ಆಯ ಕಾಪಿ ಕಾಡೆ ಈ ಬಂದಲೆ ಇದು ಯೋಗ್ಯತೆ ಉಂಡ ಮಾರ ಅತ್ತ ಆಯಂಡ ಒಂಜಿ ರಡ್ಡು ಕೋರಿಗೆ ಆರ್ಡರ್ ಕೊರಿ ಈ ನಿನ್ನ ಇಡೀ ಕುಟುಂಬಗೂ ಆರ್ಡರ್ ಕೊಡೋದಿಲ್ಲ ಮಾರ ಧರ್ಮೋತಿ ಕೊಡೋದು
ನಿಕ್ಲೆ ನೆರ್ಪುಣಂಚನೇ ಒಂದು ವ್ಯಕ್ತಿ ಉಳ್ಳಿ ಯಾನ್ ಆಯ್ನ ನೆನಪದ ಏ ಮಾಬಳ ದಾದ ಕಿರಿಕಿರಿ ನಿನ್ನ ಸಾವು ಅಲ್ಲ ಬಂದಲ್ಲ ಬೈದೆ ಈಗ ಪ್ರಸಾದ ಕೊಡ್ಪೋ ಕವಿಯರು ಓ ಕೊಡ್ಪೋ ನಿಕ್ಲೆ ದಾನ ಬಾಸೆಜ ನಿಕ್ಲೆ ದೇವದಾಸ್ ಕಾಪಿ ಕಾಡ್ಬೇಕು ಆ ಬಂದಲ್ಲ ಬುlo 20-30 ವರ್ಷ ತುಂಬ ಬೈದಿನ ಬಂಗ ಅವು ಗೊತ್ತುನೆ ನಿಕ್ಲೆ ಗೊತ್ತುನೆ ಅಕುಲ ಆನಿ ಆತು ಬಂಗ ಬತ್ತಿನಟಿ ಇನ್ನು ಅಕುಲ್ ಸ್ಟಾರ್ ಆತೇರು ಗೊತ್ತಣ್ಣದ ನಿಕುಲ್ ಪಕ್ಕಡ ಅಕಲ ಬುದಾರ್ ಬಂದು ಲಾಯ್ಲೋಟ್ ಮಂತಾರ ಜಾಗ್ರತೆ ನಿಕುಲ್ ಆರ್ಟಿಸ್ಟ್ ಆತರ ಯಾನ್ ಸಚಿನ್ ಯಾನ್ ಅರುಣ್ ಚಂದ್ರ ಬಿಸ್ರೋಡ್ ನಿಕ್ಲೆಗ್ಲ ಫ್ಯಾನ್ ಉಂಡು ಎಂಕ್ ಫ್ಯಾನ್ ಉಂಡು ಮೆಗಿಜ್ಜಿ ಆಗ ನಂಜಿ ಸೈಪಿ ಎಡ್ಡ ನಿಕುಲ್ ಇತ್ತೆ ಬಂಗವಲ್ಲೆ ನಿಕುಲ್ ದುಂಬಗಾನ ನಿಕುಲ್ ಸ್ಟಾರ್ ಆಪರ್ ಗೊತ್ತಣ್ಣದ ನನ್ನ ಅಕಲ ಬುದಾರ್ ಬಂದು ಲಾಯ್ಲೋಟ್ ಮಂತನ ಜಾಗ್ರತೆ ಸರಿ ಗೊತ್ತಣ್ಣದ ಐ ಆಮ್ ವೆರಿ ವೆರಿ ಸಾರಿ ದಾಲ ಪಡು ನಿಕುಲ್ ಇತ್ತೆ ಪಾಡ್ರತ ಎನ್ನಲೆ ಕೊಡ್ ಬರ್ಲಿ ದಾಲ ಪಡು ಎನ್ನಲೆ ಕೊಡ್ ಇರಲ್ಲ ಕಡ ಎನ್ನಲೆ ಕೊಡ್ ಗೊತ್ತಣ್ಣದ ನನ್ನಂತ ಸುಧಾರ್ಲೆ ನನ್ನ ಅಪ್ಪ ನನ್ನ ಮೇಂಜಿ ಬಾಕಿ ಇಲ್ಲ ರಾಜಿಗಟ್ಟಲೆ ಹೇಳ ಇನ್ನ ಆಚೆಗಟ್ಟೇನ ಇನ್ನ ಹಣೆ ಬರ ಎಂಕುಲ್ ಕುಮೆಯ ನಿನ್ನ ಜನ್ಮಗಿ ಎಂಡಗಲ್ಪು ಕುಲೆತ್ತ ಯಾರು ಹಚ್ಚಾರ ಪಲ್ಲೆ ದಾದ ಬಿಡು ಪುಲ್ಲೆ ದಾದ ಬಿಡು ದಾತ ಬೋರ್ಡು ಯಾನ್ ಏರ್ಮ್ಯಾನ್ ಕಿಶೋರ್ ಡಿ ಶೆಟ್ಟಿ ಕಿಶೋರ್ ಡಿ ಶೆಟ್ಟಿ ಕಿಶೋರ್ ಡಿ ಶೆಟ್ಟಿ ಪೆರಿಂಡ ಗಟ್ಟಿ ಸರ್ ಒಂತಲೆ ಸರ್ ಒಂತೆ ಒಂಚೂರು ಎದುರಲ್ಲೇ ನಮ್ಮ ಶಿವಪ್ಪ ಕಿಶೋರ್ ಡಿ ಶೆಟ್ಟಿ ಬೈತಾನೆ ಬಲಮೆ ಈ ಮಸ್ಕರ್ ಪಕ್ಕ ಮಾಬಳ ಪಕ್ಕ ಹಾಕ್ಲಿಕ್ಕೆ ಡೋಂಗಿ ಇಜ್ಜಿಂಬಿರ ಕಿಶೋರ್ ಸೆಟ್ಟಿ ಸರ್ ನಮಸ್ತೆ ಸರ್ ಹೆಚ್ಚಿನ ಸರ್ ನಮಸ್ತೆ ಸರ್ ಕಿಶೋರ್ ಸೆಟ್ಟಿ ಅಂದ್ಯಾ ಏನೇ ಮಾಡಿದ್ರು ಮುನಿಯಾ ಏರಲ್ಲ ಸರ್ ಸರ್ ಚೂರು ದುಂಬಲೆ ಚೂರು ದುಂಬಲೆ ಹಾಕಿಂದಾಗೆ ಅರೆಗೆ 10 ಪದ್ರಾಡು ವೈನ್ ಶಾಪ್ ಉಂಟು ಈ ಲೋಕಲ್ ಬಾರ್ಗೆ ಯಾರು ಬರ್ತಾರೆ ಕೊಂಚ 90ಗನ ಕುಡದಾಗ ಹಾಕಿನ್ಯಾ ಒಂಜಿ ಬೊಟ್ಟ ಮುಟ್ಟು ಜರ ಬರ್ತಾರೆ ಯಾರು ಕುಡದ ಹೇಗೆ ಹಾಕಿನಿ ಬಾರ 6 ಕಟ್ಟಿಲ್ದಪ್ಪನ ಮಲ್ಲ ಭಕ್ತಿ 6 ಮುಂಡುಗು ಪಾಡು ನೀ ಅಪ್ಪನ ಪ್ರಸಾದ ತಿಕ್ಕರತ್ತು ಓಕೆ ಸೊ ಒಂದು ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಕೊರಿಯರ್ ನಮ್ಮ ಟೀಮ್ ಕಾರ್ ಡೆಕೋರ್ ಹರಿದಾಗ್ಲಿ ಒಂದು ಜೋರಾಯ್ನ ಚಪ್ಪಾಳೆ ಬಾರಿ ಒಂದು ಲೈವ್ಲಿ ಆಯ್ನ ಒಂದು ಪ್ರೆಸೆಂಟೇಷನ್ ಇತ್ತು ಮಾತಾ ಕೆಲವರು ಬಾರಿ ಖುಷಿ ಆನ್ ಮಾತ್ರ ಇಟ್ ವಾಸ್ ವೆರಿ ಲೈವ್ಲಿ ಬಾರಿ ಖುಷಿ ಹಿಂಗೆ ಮಸ್ತ್ ಖುಷಿ ಆನ್ ಇರೋದೊಂದು ಯಾನ ತೆಲ್ತೊಂದಿತ್ತೆ ಓಕೆ ಸೊ ಎನಿವೇಸ್ ಎಂಗ್ಲೇ ಖುಷಿ ಆತನು ಆ್ಯಂಡ್ ನಮ್ಮ ಬೆಸೆಂಟ್ ಕಾಲೇಜ್ದಾಗ್ಲೇ ಖುಷಿ ಆತನು ಸ್ಟಾಫ್ನಾಗ್ಲೇ ಖುಷಿ ಆತನು ಸೊ ಲೆಟ್ ಸಿ ಜಡ್ಜಸ್ನಾಗ್ಲೇ ವಾರಿ ತಿರು ಖುಷಿ ಆತನು ಏನ್ ಸತಿ ದೆರ್ತೆರ್ದು ಕೇನ್ಗ ಹಾಕಲ್ದವ್ರ ಓಕೆ ಸೊ ಕೇನ್ಗ ನಮ್ಮ ಸೊ ಫಸ್ಟ್ ಆಫ್ ಆಲ್ ಸುಧೀರ್ ರಾಜ್ ಉರ್ವಾಸವರಡ ಕೇನ್ಗ ನಮ್ಮ ತುಳುಟೊಂಜಿ ಗಾದೆ ಉಂಡು ಜಗತ್ತಡು ಒರಿಯಲಕ್ಕ 7 ಜನ ಉಪ್ಪೇರಿಗೆ ಆ 7 ಜನನ ಆ ಒಂಜಿ ಕಾನ್ಸೆಪ್ಟ್ ಅಂತ ನಿಕುಲು ಮಲ್ತದಿನ ಬಾರಿ ಪೊರ್ಲಾತಂಡು ಬಕ ಒಂಜಿಂಚಿರ ಬಂದಾಗ ನಿಕುಲು ಏತ್ ಆ 5 ಜನಲ ನಿಕುಲು ಪ್ರಬುದ್ಧ ಕಲಾವಿದರು ಕಾಲಿ ನಿಕುಲು ಮತ್ತದು ಸ್ಟೇಜಿಡೆ ಆ್ಯಕ್ಟಿಂಗ್ ಮಲ್ಬೋರ್ಡ್ ಮಾಡೋದು ಇಚ್ಚಿ ಎಂಗ್ಲಗ ಮಾರ್ಬೋರ್ಡ್ ತೆಗೆದು ತಿಳಿಸೋದು ಪಾತ್ರನಲ್ಲ ಅವು ಒಂಜಿ ಕಾಮಿಡಿ ಒಂದೇ ಅಂತೂತೆ ಹಾರ್ಟ್ಫುಲ್ಲು ಭಾರಿ ಖುಷಿ ಆತಂಡು ಭಾರಿ ಸೋಕಾತ Sabbas. So, ನಮ್ಮ ಇನ್ನಿತ ಗೆಸ್ಟ್ ಜಡ್ಜ್ ಭಾರಿ ಖುಷಿ ಆನ್ ಸುಧೀರ್ ಅಣ್ಣಗೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸುಧೀರ್ ಸರ್ ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ಟು ನಮ್ಮ ಜರ್ಜೆ ರೇಖೆನ್ಗೆ ಏತು ಖುಷಿ ಆನಂದ್ ಬಂದ್ ಸರ್ ಬನ್ಲೆ ಸರ್ ಶಶಿ ಸರ್ ಅರುಣ್ ಸಚಿನ್ ಸುಧೀರ್ ಹರೀಶ್ ವಿನಾಯಕ್ ಈ 5 ಜನಲ ಒಂಜಿ ಪ್ರಬುದ್ಧ ಕಲಾವಿದರು ಮಾಡೋದು ಗೊತ್ತಿತ್ತು ಆಂಡ ಇನಿ ಒಂಜಿ ಮುಗುಲು 3 ಜನ ಮಿಮಿಕ್ರಿಲ ಮಲ್ಪೇರು ನಿನಗೆ ಗೊತ್ತಾನೆ ಮಿಮಿಕ್ರಿ ಪಂಡಾಗ ಒಂಜಿ ಅನುಕರಣೆ ಆ ಅನುಕರಣೆ ಪರ್ಫೆಕ್ಟ್ ಅದು ಪಾಸ್ ಆತಾರೆ ನಿಕ್ಲು ಭಾರಿ ಖುಷಿ ಆಣೆ ನಾನು ಕಡೆಗೆ ಬತ್ತಿನ ಕಿಶೋರ್ ಶೆಟ್ರ ನವೀನ್ ಪಡೀಲ ಅಂತ ಒಂಚೂರು ಡೌಟ್ ಆಣೆ ಅಂತಿತ್ತು ಎಡ್ಡೆ ಪಂಚ ಸ್ಕೋರ್ ಒಂದು போயாரு ಎಡ್ಡೆ ಕಾನ್ಸೆಪ್ಟ್ ಒಂದು ಕ್ರಿಯೇಟಿವ್ ಕಾನ್ಸೆಪ್ಟ್ ಮಸ್ತ್ ಖುಷಿ ಆಂಡ್ ಆಲ್ ದಿ ಬೆಸ್ಟ್ ಅರುಣ್ ಓಕೆ ಸರ್ ಬೊಕ್ಕಲೆ ತುಲೆ ಸೇಮ್ ರಿಸೆಂಬ್ಲೆನ್ಸ್ ಉಂಗಿಲ್ಲ ನೆಕೊಂದು ಝೂಮ್ ಮಲ್ಪ್ಲೆ ತುಲೆ ಹೆಚ್ಚಿನ ಅಂಶ ಅವು ಕಿಶೋರ್ ನೋಡ ಕೇಂದ್ರದ ಮೂಲೆ ಲೀಡ್ಸ್ ಉಂಟದ ಕೈತಲ್ ಬೆಸೆಂಟ್ ಕಾಲೇಜ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಸರ್ ನಾವು ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಸರ್ ಆ ಸುರುಟು ಭಾರತ ಕಾನ್ಸೆಪ್ಟ್ ಕನ್ನಗೆ ಎಂಕ್ಲು ಅಂತ ಸಮಾಧಾನ ಆಯ್ತು ದಾಯಪ ಮುಕ್ಕಲು ಇಂಚ ಪತ್ತೊಂದು ಬತ್ತೀರಿ ಇಂಚ ಮನ್ಪೇರಿ ಪಂಡ ಎಂಕಿತ್ತು ಆಂಡ ಏಪ ಆ ಕ್ಯಾರೆಕ್ಟರ್ ನಕಲು ಡೆವಲಪ್ಮೆಂಟ್ ಅಂತ ಪೋಯಿರು ಒಂಜೊಂಜಿ ಅವು ಅಂತ ಹೊಸ ದೇಕಿನ ತೋಚ್ಕೊಂಡು ಬಕ್ಕ ಅಲ್ಪ ಬಕ್ಕ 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 ಪಂಚ ತಿಕ್ಕೊಂದು ಪೋಯರೆ ತಿಕ್ಕನ್ ದಾಯಪಂಡ ಹೊಸ ತೆಕ್ಕಿದ್ದಿಲ್ಲ ಇಂಥ ಎಂಕ್ಲು ತೂತು ಜೈ ಕಾನ್ಸೆಪ್ಟ್
ಅಂಚಾದ ಅಪ್ಪ ಅಲ್ಪ ಕೊಡ್ತಿನ ಪಂಚಲ ಅಕ್ಕಲ ಡೈಲಾಗ್ ಅರುಣೇರು ಕಾಪಿಗಾಡ್ರೇನು ಮಂತಿನ ಅಂಚನ ಅನುಕರಣೆ ಅದು ಪಡು ಆತಂಡ ಕಿಶೋರ್ ಡಿ ಶೆಟ್ಲ ಬಾರಿ ಕರೆಕ್ಟ್ ಹೌದು ಆತನ ಹ್ಯಾಂಗ್ಲ ಸುರುಕೇನಿ ನವೀನ್ ಏನು ಮಾಡಿದೆ ಬೊಕ್ಕ ಬಂದಲೆ ಅವು ಸುರುಕು ಬಣ್ಣಗನ ಶಶಿ ಪಂದಾಂಡ ಒಂದು ಬಂದಲೆ ಅಂದ್ಕೊಂಡು ಸೊ ಅಂಚ ಆ ರೀತಿಯ ಕಾನ್ಸೆಪ್ಟ್ ನಮ್ಮ ತೂಪಿನ ಏಪಲ ತೂಪಿನ ಈ ಸೀನಿಯರ್ ಆರ್ಟಿಸ್ಟ್ ಅಕ್ಲೆ ನಮ್ಮ ತೂಪುನಕ್ಲೆ ಏಪಲ ಅಕ್ಲೇನ ಅಕ್ಲ ರೆಕ್ಕನೆ ಆ್ಯಕ್ಟಿಂಗ್ ಮನ್ಪುನಾಗ ಅವು ಏಪಲ ಪುಡಿಯೋರಿಗೆ ನಮಕ್ ಮಸ್ತ್ ಇಷ್ಟ ಆಪುನು ಸೊ ಅಂಚಿನ ರೀತಿಯ ಕಾನ್ಸೆಪ್ಟ್ ನಿಕ್ಲು ಪತ್ತೊಂದು ಬೈದರೆ ಎಟ ಪರ್ಫಾರ್ಮೆನ್ಸ್ ಆತನು ಆಲ್ ದ ಬೆಸ್ಟ್ ಅರುಣ್ ಬಲ್ಲೆ ಸರ್ ಅರುಣಗಳ ಅರಿಸಿಕ್ಲ ಟಚ್ ಅದಾನು ಬಾಕಿದಾಗಲ ಅರ್ಥ ಹೊಡೆದಿತ್ತು ನೋಬಾಲ್ ಇಂಚೆ ಮೂಜಿ ಸರಿ ಬೀಜ ಅದ ಬೈಜಿ ಬಿತ್ತಾತೆ ಓಕೆ ರಪಕ್ಕ ಅಂತ ಬಂದು ಇಂಜಿನ ವರ್ಡ್ ಬಂತು ಚೇಂಜ್ ಬಂತಂದು ಪೋಯರು ನೋಬಾಲ್ ಬತ್ತಿ ಸ್ವಲ್ಪ ನಿದೆ ಪಂಚಗಿತ ನೆಕ್ಕೇತ್ ಮಾರ್ಕ್ಸ್ ಅಂತ ಗೊತ್ತಾ ಒಂದಿಜ್ಜಿ ಶಶಿ ಸರ್ ಭಯಂಕರ ಪಂಚ ಆತಂದು ಓಕೆ ಇನ್ನರ್ ಪಂಚ್ ಓಕೆ ಇಂಗ್ಲೆಂಡ್ ಗೊತ್ತಿದ್ರೆ ಬೊಕ್ಕ ಒಂಜಿ ಪನ್ಲೆ ಸರ್ ಒಕ್ಕೊಂಜಿ ಸೈಡ್ ಒಂಜಿ ಲೆತ್ತು ಪನ್ಲೆ ಸರ್ ಹೌದಾ ಬರ್ಚ ಮೂಲೆ ಪುಸ್ಕ ಮಲ್ಪುಗಾನ ಓಕೆ ದಟ್ ವಾಸ್ ಸೂಂಬೆ ಅಂಡ್ ಪುಸ್ಕ ಇಡೆ ನಮ್ಮ ಮುಡ್ಕ ಓಕೆ ದುಮ್ ಪೋಕ ಸೊ ವೆಲ್ ಆಸ್ ಯೂಶುವಲ್ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು ಬೋರ್ಡ್ ಆದ್ನಿ ಬರ್ಚ ಬೋರ್ಡ್ ಆತ ಓಕೆ CPL ಸೀಸನ್ ಕೊರ್ಪುನಂಚಿನ ಪೊರ್ತು ಸೊ ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ಪ್ರೀತಾ ಅಂಡ್ ಮೀರಾ ಅಸೋಸಿಯೇಟ್ ಪ್ರೊಫೆಸರ್ ಬೆಸೆಂಟ್ ಕಾಲೇಜ್ ಪ್ಲೀಸ್ ದಯಮಾಡಿ ವೇದಿಕೆದ ಮಿಂದು ಬರಡು. So we have Preeta and Meera, Associate Professor, Besant College, and also Ramesh Prabhu sir. So, before you, 5,000 cash for the team. So Sharada Ayurveda Hospital Arogya card and Suchitra and Prabhat Theatre Season Award. Yes, thank you so much. And well, it's a token of love from V4 News side. Can we have the mementos please from the director Lakshman sir? Ramesh Prabhu, we have Preeta and Meera, Associate Professor, Besant College. Thank you, Joraina Chapale. Thank you so much, man. Thank you, sir. Thank you. ನಮ್ಮೊಟ್ಟಿಗೆ ಏನಿದ ಸ್ಪೆಷಲ್ ಗೆಸ್ಟ್ ಜಡ್ಜ್ ಆದ ಸುಧೀರ್ ಸರ್ ಇತ್ತೇರಿ. ಸೊ ರಡ್ಡ ಟೀಮ್ದೆಲ್ಲ ಪರ್ಫಾರ್ಮೆನ್ಸ್ ತೂದು ಅರೆ ಖುಷಿ ಆದ ಇದೊಂದು ಕಾರ್ಯಕ್ರಮಗಾರ ಬತ್ತೇನೆ ಥ್ಯಾಂಕ್ಸ್ ಮಾಡೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಸೊ ಅದಕ್ಕೋಸ್ಕರ ಒಂದು ಎಲ್ಲಿಯ V4 ನ್ಯೂಸ್ ಲೆಕ್ಕ ಒಂದು ಟೋಕನ್ ಆಫ್ ಲವ್ ಸುಧೀರ್ ರಾಜ್ ಗುರ್ವಾ ಸರ್. And God bless you sir, thank you so much. So well, Radda team the performance and Barish Ogudanchina performance team Royal Heaven Rose Poppy and Anchane Car Decor Harini Courier. So itta marks panpunanchina portu. So Suruka the performance maltini Royal Heaven Rose Poppy daklana zabardast performance and Car Decor Harini Mukulala zabardast performance. So Shashi sir and Anchane Ram sir ಒಟ್ಟಿಗೆ ಸೇರ್ಪಾದ ರಾಯಲ್ ಹೆವೆನ್ ರೋಸ್ ಪಾಪಿಗೆ ಕೊರ್ನಂಚಿನ ಮಾರ್ಕ್ಸ್ 150 and ಕಾರ್ ಡೆಕೋರ್ ಹರಿಣಿ ಮುಕುಲ ಮಾರ್ಕ್ಸ್ ಈ 150 ಇರದ ಮಿತ್ತುಪ್ಪ ಅದು 150 ಇರದ ತಿರ್ತುಪ್ಪ. ವಾಟ್ ಡು ಯು ಸೇ ಗರ್ಲ್ಸ್? ಒಂದೇ ಜನ ಮಿತ್ತು ಪನ್ನೊಂದು ಬಾಕಿ ದಾಖಲು ಪನ್ನೊಂದು ಹೆಜ್ಜೆ ರೈತ ಅರ್ಥ ತಿರ್ತು ಪನ್ ಮಿತ್ತು ತಿರ್ತು. ಓಕೆ, and the final marks of Shashi sir and Ram sir for Car Decor Harini is 1-5-0 and it's a tie. First time CPL later tie adundu engottu nenu encha administration sort out malpunu channel. So nigul tuolle enna bele mugi mark oduda anna. So judge leru director leru mattolle sir rama bidad kadana. Okay, thank you so much and congratulations for both the team and Chapale. Thank you so much.
Thank you so much. Okay, well, so nikul materla ini mungu muda banji nilke teltaran manenga mudu. So bari show kudanchino ni telikeda ಕಾರ್ಯಕ್ರಮ ನಮ್ಮ Comedy Premier League Season 2. Finally, this is V4 News in association with Kalyan Jewellers presents Comedy Premier League Season 2, powered by Sun Premium Refined Oil and Aruna Masala. And this is Vijay Vinay signing off from this program. Until then, bye bye, take care, and stay tuned to Comedy Premier League Season 2.